ವಿ4 ನ್ಯೂಸ್ನ ಫೇಸ್ಬುಕ್ ಪೇಜ್ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ವಿಡಿಯೋ ಅಪ್ಡೇಟ್ಸ್ನ ಪಡೆಯುವುದಕ್ಕೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ವಿ4 ನ್ಯೂಸ್, ಮುನ್ನುಡಿ ಮುನ್ನಡೆಗಾಗಿ. Namaskara. ವಿ4 News in association with Kalyan Jewellers presents Comedy Premier League Season 2 powered by Sun Premium Refined Oil and Aruna Masala. ಸೇರಿದಂಚ ಮಾತೆರೆಗ್ಲ ಎಂಗ್ಲ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 2 ಬಾರಿ ಎಂಗ್ಲ ಮೋಕೆಡ್ ಎತ್ಕೊಂಡಿಲ್ಲ ಯಾನ್ ನಿಗಲ್ನ ವಿಜಯ್ ವಿನೀತ್. ಎಸ್ ಆ್ಯಂಡ್ ನಿಕ್ಲೆ ಮಾತಾರೆಲ್ಲ ಗೊತ್ತು ನಮ್ಮ ಈ ಶೋ ರನ್ ಆವಡುಂದಾನೆ ಕೆಲವು ಸ್ಪಾನ್ಸರ್ಸ್ ಮತ್ತು ಉಲ್ಲೇರ್ ಭಾರಿ ಇಂಪಾರ್ಟೆಂಟ್. ಸೊ ಅಕಲ್ನ ಪುದರ್ ಪನ್ಪುನ ಅಂಚನೆ ಪೊರ್ತು ಆ್ಯಂಡ್ ವಿ ಹ್ಯಾವ್ ಸ್ಪೆಷಲ್ ಪಾರ್ಟ್ನರ್ಸ್ ಬೆವರೇಜ್ ಪಾರ್ಟ್ನರ್ ನಂದಿನಿ, ಅಂಚನೆ UM Renegade ಆ್ಯಂಡ್ ಅಂಚನೆ ಎಂಟರ್ಟೈನ್ಮೆಂಟ್ ಪಾರ್ಟ್ನರ್ಸ್ ಸುಚಿತ್ರಾ ಆ್ಯಂಡ್ ಪ್ರಭತ್ ಥಿಯೇಟರ್ ಆ್ಯಂಡ್ ಆಲ್ಸೋ ವಿ ಹ್ಯಾವ್ ಕುಂಬ್ಳೆ ಸೋಲಾರ್ ಗ್ರೀನ್ ಎನರ್ಜಿ ಪಾರ್ಟ್ನರ್. ಅಂಚನೆ ನಮ್ಮ ಈ ಕಾರ್ಯಕ್ರಮದೊಟ್ಟಿಗೂ ನಮ್ಮ ಮೋಕೆದ ನಮ್ಮ ಕೈತಲ್ದ ನಮ್ಮ ಭರಿತ ಕೋ ಸ್ಪಾನ್ಸರರ್ಸ್ ಉಲ್ಲೇರು. ಸೊ ಅಕಲು ರಾಯಲ್ ಹೆವೆನ್ ರೋಸ್, ಒಲಿಂಪಿಕ್ ಸ್ಪೋರ್ಟ್ಸ್, KMC ಹಾಸ್ಪಿಟಲ್ಸ್, GoHeal Ointment, Planet G Mobile Gallery, Apple Accessories, Flaunt, Car Decor Kadri, Moti Mahal Hotel, Renault, Biomon Hair Replacement, Digital Planet, Red FM, SDM College Ujire and Sharada Ayurveda Hospital. So mokle maataragla thanks pannondu namma ee ಕಾರ್ಯಕ್ರಮ ಶುರು maltondulla. So we have two teams fighting. Reddu team na nadu paipote ayarundu. So ವೇದಿಕೆದ ಮಿತ್ತು ಕಾರ್ ಡೆಕೋರ್ ಹರಿಣಿ ವರ್ಸಸ್ ಹೆವೆನ್ ರೋಸ್ ಪಾಪಿ ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ಕೊರಿಯರುಲ್ಲೇರು. ಸೊ ಫಸ್ಟ್ ಪರ್ಫಾರ್ಮೆನ್ಸ್ ಏರ್ ಕೊರ್ಪೇರ್. ಸೊ ಹೆವೆನ್ ರೋಸ್ ಪಾಪಿ ಇತ್ತ ವೇದಿಕೆದ ಮಿತ್ತು ಬರೋನುಲ್ಲೇರು ಆ್ಯಂಡ್ ಲಾಸ್ಟ್ ಟೈಮ್ಲ ಬಾರಿ ಶೋಕ್ದಂಜೆ ಪರ್ಫಾರ್ಮೆನ್ಸ್ ಕೊಡ್ದು ಜನಕ್ಲೆ ಮಾತ ಖುಷಿ ಕೊಡ್ತೇರು. ಸೊ ಅಂಚಾದ ಇತ್ತ ನಿಕ್ಲೇನ್ ಮಾತೆರೆಲ್ಲ ಬಂಚಿ ನಿಲ್ಕೆ ತೆಲಿಪಾಯರ ವೇದಿಕೆದ ಮಿತ್ತು ಕಾರ್ದಿ ಒಂದುಲ್ಲೇರು ರಾಯಲ್ ಹೆವೆನ್ ರೋಸ್ ಪಾಪಿ. Heaven Rose, a household in Mangalore. To experience our services, call us or visit us. ನಾಚಿಕೆಟ್ಟದು ಪೆಟ್ಟು ತಿಂದು ಬೈದೆ ಮಗಲಿಗೆ ಒಂಜಿ ವಾ ಜಾಲಿಯ ಯಾನಂಜಿ ತೀರ್ಪು ಕೊರ್ರೆ ಪೋಯ್ನಿಯ ಐಕ ಮಾತ ಸೇರ್ದೆ ಕಾಕಿನಿ ಅವನಿ ಮಲ್ಲ ಕತೆ ಒಂಜಿ ಶೆಟ್ರನ ಪೆತ್ತ ಬಟ್ಟನಿಲ್ಲದ ಪೂತದೈತಿ ನಿನಗೆ ಐಕ ಬಟ್ರ್ ಬಚ್ಚಡ್ ಬತ್ತದ ಶೆಟ್ರನ ಪೆತ್ತದ ಕಾರ್ನೆ ಕಟ್ತೀರ್ ಶೆಟ್ರೆ ಬೆಚ್ಚಾಂಡು ಶೆಟ್ರು ಸೀದಾ ಬಟ್ಟೆ ನಡೆ ಬತ್ತೇರು ಬಟ್ರೆ ಇಜ್ಜೇರು ಬಟ್ಟೆನ ಬುಡದಿ ಮೂಜಿ ತಿಂಗಳದ ಬಂಜಿನ ಪೊಂಜ ಬತ್ತು ಇಂಚ ಉಂತುದುನು ಶೆಟ್ರೆ ಬತ್ತಿನ ಕೋಪಡು ಬಟ್ಟೆನ ಬುಡದಿನ ಸೊಂಟಗೂ ಒಂಜೇ ಪೆಟ್ಟು ತೋರ್ತೀನಿ ಬಟ್ಟೆನ ಬಂಜಿಡಿ ಇತ್ತಿನ ಮೂಜಿ ತಿಂಗಳದ ಬಾಲ ಅಡೇಗೆ ಡಿಲೀಟ್ ಅಂಚ ಈ ವಿಷಯ ಮಲ್ಲಾಂಡಿಯ ಮಲ್ಲ ಅದು ಸಭೆ ಸೇರ್ಂಡು ಒಂಜಿ ನ್ಯಾಯ ಕೊರಡುಂದಾಂಡು ಐಕೆ ಪಂಡೆ ಎಟ್ಟು ನ್ಯಾಯ ಕೊರಪಿನ ದಾಲೆಜ್ಜಿ ಶೆಟ್ಟೆನ ಪೆತ್ತದ ಕಾರಣ ಬಟ್ರು ಸರಿ ಮಂತ್ ಕೊರಡು ಎಂದು ಪಂಡೆ ಆತೆ ಪಂಡಿನ್ಯ ಒಂಜಿ ಬಟ್ರಲ ಕೊನ್ನತ್ತ ಅವೇನ್ ಚಾಪುಂಡಿ ಅಣ್ಣ ಮೂಲು ಬಟ್ಟೆನ ಬುಡದಿನ ಮೂಜಿ ತಿಂಗಳದ ಬಾಲೆ ಪೋತುಂಡು ಅಪ್ಪ ಶೆಟ್ರಿಗೆ ದಾಲ ಶಿಕ್ಷೆ ಜಾಂದು ಐಕೆ ಪಂಡೆ ಅರೆಗ್ಲ ಶಿಕ್ಷೆ ಉಂಡು ಶೆಟ್ರೆನ ಪೆತ್ತದ ಕಾರಣ ಬಟ್ರು ಸರಿ ಮಂತ್ ಕೊರಡು ಬಟ್ಟೆನ ಬುಡದಿನ ಪೋಯಿನ ಮೂಜಿ ತಿಂಗಳದ ಬಾಲೆನೆ ಶೆಟ್ರು ಮಲ್ಪಡು ಇದೇ ಪಟ್ಟಿನಿಯ ಒಂಜಿ ಬೂರ್ದುಂಡೆಂಕ್ ಬೊಕ ಈರ್ದೆ ಈಗ ಶೆಟ್ರು ಸರಿ ಮಂತ್ ಕೊರೆ ಬನ್ನಿ ಆ ಬಾಲೆ ನಿರೇಕ್ ಮಂತ್ ಕೊರೆ ಆಯ್ಚ
ಈ ಹೆಚ್ಚಿನ ಪನ್ಪ ಒಂಜಿ 10-15 ಜನ ಹಿಂಗೆ ಹಾಕಿರ ಬತ್ತೀರಿಯಾ ಯಾ ಬಂಡೆ ತೀರ್ ನನ್ನ ನಿಕ್ಕಲು ಒರಿಯೊರಿಯ ಬತ್ತ ಹಾಕ್ಲೆ ಬಂಡೆ ಬೊಕ್ಕ ಒರಿಯೊರಿಯೇ ಬತ್ತೀರ ಹಾಕಿರು ಪೋಯಿರು ಅಯ್ಯೋ ಮಗಲೇ ಶಾಲೆ ಬಾಬುಜಿ ಶಾಲೆಡೆ ಟೀಚರ್ ನಕಲು ವಿರೋಧ ಪದ ಅಂತ ಪನದುಲ್ಲೆ ರಮ್ಮರೆ ಆಂಡ ವಿರೋಧ ಪದ ಪಂಡ ದಾದನ್ನೆ ಗೊತ್ತು ಚಮ್ಮೆರೆ ನಿಕ್ಕಿತ್ತ ವಿರೋಧ ಪದ ಪಂಡ ದಾದನ್ನೆ ಗೊತ್ತಿಜ್ಜ ಏತು ಸುಲಭ ಗೊತ್ತುಂಡ ನಾ ಯಾನ್ ಪನ್ಪೆತ್ತಲ್ಲ ಒಂದು ಕಾಂಗ್ರೆಸ್ ಎತ್ತ ವಿರೋಧ ಪದ ಬಿಜೆಪಿ ಒಂದು ಸಿಪಿಎಲ್ ಎತ್ತ ವಿರೋಧ ಪದ ನಮ್ಮ IPL ಅವ್ವ ಯಾನ್ ಬೇಟೆ ಬನ್ನುವೆ ಇತ್ತೆ ಗೊತ್ತಾಂಡ ನನ್ನ ಯಾನ ವಿರೋಧ ಪದ ಕೇಂದ್ರ ಅವಿ ನೀಪ ನೋಡ ಅವ ಮದಿಮೆ ಬಾಲೆ ಬೊಕ್ಕ ಬಯಕೆ ನಿನ್ನ ಅಮ್ಮೆ ಮನ್ಪೇನಾ ಅಮ್ಮೆರೆ ಬಯಕೆ ಬಂಡದಾದ ಬಯಕೆ ಬಂಡವು ಮಸ್ತ್ ಚೀಪದ ತಿಂದ್ರೆ ನೀ ತ್ರಾಸಿ ಪಾಡು ನೀ ಅಮ್ಮೆರೆ ಅಂಚನೆಗೆ ಬೇಗ ಬಯಕೆ ಮೊನ್ನೆ ಕೊಂಚಿ ಏತು ಬೋಡಾವಿಯಾ ನಿಕ್ಕ ಬಯಕೆ ಬೋಡು ಚಾವಾ ನಿಕ್ಕ ಮದ್ದಿ ಮೆಡ್ದು ಸೀದಾ ಬಾಲೇನೆ ಅವ ಈಗ ಗೊತ್ತಾಂಡತ್ತ ನನಂಜಿಕೇನು ಮೊಬೈಲ್ ಪುಂಡಿ ಅಮ್ಮೆರೆ ಎಂಕ ಬಯಕೆಗೆ ರಡ್ಡು ಪುಂಡಿ ಬಳಸ್ಲಾವ ಪುಂಡಿ ಬಯಕೆಗೆ ಹತ್ತು ಮಾರಿದಿ ಬಲಸುನ್ನು ಅವು ಉಲೈಲೆ ಪುನಗ ಗೊತ್ತಾಂಡ ಸ್ವಾಮಿ ದೇವರೇ ಏನ ನಾಯನಾತ್ ಬೇಗ ಉಲೈಲೆ ತೊನ್ಲೆ ಮೋಲಂಜಿ ನಿಂಗೆರೆಗೋಸ್ಕರ ಜೀವ ಬುಡ್ಲೆಲ್ಲ ರೆಡಿ ಇಲ್ಲಲ್ಲೇ ಅಂತ ಹತ್ತಿದೆ ವಿರೋಧ ಪದ ಬಂಡ ಐತೆ ಅಂದ ಬಂಡ ಹತ್ತುವ ನೋಡು ಐತೆ ಗೊತ್ತಾಂಡ ನನ್ನ ಯಾವ್ದಿ ನನ್ನ ಬೋಡುಂಬೆ ನಡಿ ಯಾ ನಿನ್ನ ಅಮ್ಮೆ ದಂಬೆ ಈ ಅನ್ನ ಅಮ್ಮೆ ಅತ್ತು ಉಂಟು ನಿನ್ನ ನಿತ್ತೆ ಕುಲ್ಲು ನಿನ್ನ ನಿತ್ತೆ ಬುರ್ಚಿ ಬಾಡು ಬೋಡು ಮರ್ಚಿ ಗೊತ್ತಾಂಡ ಯಾ ನಿನ್ನ ಪುಟ್ಟೈನ ಅಮ್ಮೆ ಈ ನಮ್ಮ ಪುಟ್ಟೈನ ಅಮ್ಮೆ ಅತ್ತು ಪುಟ್ಟ ಗೌರಿ ನಾನೇ ದಾದನ್ ಬರಿಯೇ ಬಲೇರು ದೇ ಅಯ್ಯೋ ದೇವಾ ಪಾಪ ಗೋರಿಲ ಪೋಪುಂತುಲಯ ಗೋರಿಲ್ಲ ನಿನ್ನ ಅಮ್ಮೆ ಪಾಪ ಅರೆಗ್ ಮರತ ನಂದ ಐತವೆ ಕಿನ್ನಿ ಒಂದು ಅಲ್ಲಯ್ಯ ಗೋರಿಲ ಪೋನಾಗ ಮಂಗೆ ಬರ್ತುಂಡು ಗುಲಾಬಿ ಹೆಚ್ಚಿ ಸಾವ ಮಾರೈತಿ ಯಾನ್ ಆತ್ ಮೋಕೆಡ್ ಗುಲಾಬಿ ಗಣ್ಣ ಐತಿ ನಾನು ತಿನ್ಪಾತ ಎಂಚಿನ ಪೆತ್ತನ ಗುಲಾಬಿಯಾ ಬೊಕೆಂಚಿನ ನಾನು ಐಸ್ ಕ್ಯಾಂಡಿ ನೆನ್ನೆ ಐಸ್ ಕ್ಯಾಂಡಿ ಬಕ ಏರು ಎನ್ನ ಗುರ್ತದಕ್ಕಿಜ್ಜ ಎಂಚಿ ಸಾವ ಮಾರೈತಿ 5 ವರ್ಷ ತಡ್ತಿದ್ದೆ ನಿನ್ನ ಲವ್ ಮಲ್ತಂದುಲ್ಲ ಯಾನೇರನ್ನು ಗೊತ್ತಾಯ್ತ ಲಕ್ಷ್ಮಣ್ ಅತ್ತೆ ಬೆಳ್ಮಣ್ಣು ಅಂಚನ ರಾಮದಾಸ್ ಅತ್ತತ್ತು ಮೈಮ್ದಾಸ್ ಶಶಿರಾಜ್ ಅತ್ತೆ ಅತ್ತು ಅಂಚಂಡ ವಿನಿತ್ ಅತ್ತೆ ಅತ್ತು ಅಂಚಂಡಿ ಯಾವ ಈ ಬುಡ್ಡ ಇಡೀ V4 ಚಾನೆಲ್ ಲವ್ ಮಲ್ಪ ಏರು ಯಾನ್ ಮಾರೈತಿ ಲಗಡಿ ಲಟ್ಟಿಸಿ ಈಯ ಇದೆ ಬರ್ತೀನಿ ಯಾನ್ ಲಗಡಿ ತೆಪ್ಪರೆ ಅತ್ತತ್ತು ಯಾನ್ ಲವ್ ಮಲ್ಪರೆ ಇಂದ ಏನೊಂದು ವಿಷಯ ಪನ್ಬೇಕೆ ದಾದಾ ಎಂಕೆನ ಭವಿಷ್ಯ ಮುಖ್ಯ ಎಂಕ ಲವ್ ಮುಖ್ಯ ಇನ್ನ ಕರ್ಮ ಅನ್ಪರೇಕೇನ ಅವನ್ ಎಂಕ ಕಲ್ತದ ಮಲ್ಲ ಡಾಕ್ಟರ್ ಅವಡು ಹಾ ಆತತ್ ಇಂದ ಎಂಕ ಇಲ್ಲಲು ಓದೆರುಂಡು ಲವ್ ಗಿ ಉದಾದಿತನ ಲವ್ ಶಾಲೆಡು ವಾನಮನದ ಸ್ಟೂಡೆಂಟ್ ಮಾರೈತಿ ಅಂಚನೆವು ಅವೆಂಚಿನದ ನಿನ್ನ ಮೋನಡು ಬೊಲ್ದದ ಬೊಟ್ಟ ಅವು ಕಣ್ಣು ಮುಟ್ಟುಂಡು ಓ ಪೆದ್ದಿ ಕಣ್ಣ ಮುಟ್ಟಿನಕ್ಕೆ ಕಪ್ಪುದ ಬಾಟು ಬೊಲ್ದದ ಬಟ್ಟ ಅತ್ತು ಅವು ಮೋನೆಡು ತೋಜಿಜಿ ಕಪ್ಪುದ ಬೊಟ್ಟ ಒಂಜಿ ಎಲ್ಲ ಇಂಡಿಕೇಟರ್ ಗೊತ್ತಾದಿಲ್ಲ ಸರಿಯಾಪುಂಡು ಅವೆನ್ನ ಸಿಗಲೇದಿಲ್ಲ ಅತ್ಯ ನಿಕ್ಕೆ ಎನ್ನ ಲೆಕ್ಕ ಬೊಲ್ದಾಯ್ರೆ ಆಸೆ ಅತ್ತ ಅಂದ್ಯ ಎನ್ನ ಬೊಲ್ದದ ಲೆಕ್ಕ ಬೋಲ್ತಾವಡೆಂಕ ಎನ್ನ ಬೊಲ್ದದ ಗುಟ್ಟು ವೀಕೋ ಟರ್ಮರಿ ಅಂಚನ ಯಾನು ಕಪ್ಪುದ ಪೆರ್ಮರಿ ಪಾಪ ಕೋಪ ಅಂತ
ಕೋಪನ ದಾಯ ಮಾರದಿ ಕೋಪ ಯಾನ್ ಖಾಲಿ ಪಂಚಾಯರಿಗೋಸ್ಕರ ಪಂಡಿನಿ ಬಕ ದೆರ್ಪುನೆ ಜೆರೆ ಎಂಚ ಬಕ ದೆರ್ಪುನೆ ಜೆರೆ ನೀ ನನ್ನ ದೇರ್ಪಡು ನಂಡ ಹೈಕೋರ್ಟ್ ಜಡ್ಜಿ ಬರೋಡು ಮಾರ್ಕ್ ಮಾರ್ಕ್ಸ್ ಏ ಐ ಲವ್ ಯು ಮೀ ಟು ಅವು ಬಡ್ಸಿ ಅವು ಹುಚ್ಚುದ ಲೆಕ್ಕ 16 ವರ್ಷ ಭಾಗ್ಯ ಉಂಟು ಈಗ ಅವು ಬಡ್ಸಿ ಅವು ಬಡ್ಸಿ ಇಂದಲ ಗಡಿಲ ದಿಸ ಆ. ಯಾನಿಲ್ ಪನ್ಪಕೇನು ದಾದಾ ಈ ಲವ್ ಪನ್ಪುನು ಮಸ್ತ್ ಕಾಸ್ಟ್ಲಿ ಆ. ಐಕ ಮಸ್ತ್ ಖರ್ಚುಂಡು ಅಂದ ನಾ ಇಟ್ಟು ಒಂಜಿ ಗುಲಾಬಿ ಕಂತ ಆ. ನೆ 5 ರೂಪಾಯಿ ಇಜ್ಜಾ ಅಂದೆ ಆತೇನಾ ಆ. ಲವ್ ಮಂದಿ ಬಕ ಪೊಕ್ಕಡೆ ಕುಲ್ಲೆರ ಅಪ್ಪುಂಡ ಒಕ್ಕಡೆ ಕುಲ್ಲು ನಾಡ ಲವ್ ಮಲ್ಪುನಿದಾಯೆ ಅಂಚತ್ ಬಕ? ಈ ಲವ್ ಮಂದಿ ಬಕ ಪೊಕ್ಕಡೆ ಕುಲ್ಲೆರ ಅಪ್ಪುಂಡ ಆಹಾ. ಲವ್ ಮಂದಿ ಬಕ ಪಿಕ್ಚರ್ ಗೆ ಪೋಡು ಪಿಕ್ಚರ್ ಬೋರ್ಡು ಪಿಕ್ಚರ್ ಗೆ ಟಿಕೆಟ್ ಗೆ 150 ರೂಪಾಯಿ ಉಂಡು ಹಾ ಅವೆರ್ದು ಬಕ ಪೊಕ್ಕಡೆ ಕುಲ್ಲೆರ ಅಪ್ಪುಂಡ ಪಿಕ್ಚರ್ ಬೋದು ಪಿಕ್ಚರ್ ಬೋದು ಒಕ್ಕಡೆ ಕುಲ್ಲು ನಾಡ ಪಿಕ್ಚರ್ ಗೆ ದಾಯ ಪೋಪಿನಿ ಪನ್ಪುನಕೇನು ಮರಯ ಆ, ಪನ್ನು. ಪಿಕ್ಚರ್ ಗೆ ಪೋದು ಜೋಳ ಪುರಿತಿ ನೋಡು ಜೋಳಪುರಿ ಆ ಅವೆಂಚಿನ ಮರದಿ ಅವ್ ಇಂಚ ಉರ್ಕೊಂಡು ಬೋಲ್ ಓ ಪೆಪ್ಪಿ ಅವು ಪಾಪ್ಕಾರ್ನ್ ಹಾ ಓಪುನಿ ಮಲ್ಟಿಪ್ಲೆಕ್ಸ್ ತಿನ್ಪುನಿ ಜೋಳಪುರಿ ಅಪ್ಪ ಐಕೇತ್ ಐಕ 300 ರೂಪಾಯಿ ಉಂಡು ಒಂಜಿ ಗೋಣಿಗ ಒಂಜಿ ತಟ್ಟೆಗೆ ಇದ್ದೆಲ್ಲಕ್ಕೆ ತಟ್ಟೆ ಐನ್ಲ ತಿನ್ಬಾರದನಿಗೆ ಮರ್ಲ ನಿಕ್ಲೆಗೆ ತಜ್ಜಾಗ ಮಾರ್ಲಿ ಹಾ, ಇದಲ್ಲ ಹಾ. ಇತ್ತೆ ಅಡೆ ಪೋಯ್ ಬಕ 45 ರೂಪಾಯಿ ಉಂಡು ಹಾ ಅದು ಪನ್ಲಕ್ಕೆ ಈದಾದ ತಿನ್ಪ ಬೊಕೈತೆ 300 ರೂಪಾಯಿ ಜೋಳಪುರಿ ನಿಕ್ ಕೊರ್ತಿಗೆನ ವಾನಮ್ಮನದ ಜೋಳಪುರಿ ಮರದಿಂದ ಮರದಿ ಓ ನಿನ್ನ ಜೋಳಪುರಿ ಎಂಕ್ ಬೊಡ್ಸಿ ಬೊಕ ಯಾನು ಪಿಕ್ಚರ್ಗೆ ಬತ್ತನ ತಿನ್ಪುನ ಜೋಳಪುರಿಯೇ ಬೇತೆ ಹೌದೌದಾ ಅವ ಅಮರೀಶ್ಪುರಿ ಅವೆಟ್ಟೆ ಹಾಪುಂಡು. ಅಂದ ಹಾ. ಅಂದ ಅವ್ವ ಅಂಡು ಹಾ. ಅವ್ವ ಇಪ್ಪಕ್ಕೆ ನಾ ಬರ್ತ್ಡೇ ಬರ್ಪುಂಡು ಹಾ ಅವಂತು ನಿನ್ನ ಬರ್ತ್ಡೇ ಅಪ್ಪ ಬರ್ಪಿನಿ ಅವು ಪುಟ್ಟನ ದಿನ ಅವ ಹಾಗೆ ಬರ್ಪುನ ಎಡ್ಡೆ ಅಂಡು ಹಾ ಅಂದೆ, ಆ. ಆನಿ ಹಾ. ಈ 16 ಗಂಟೆಗೆ ಲಕ್ಕೋಡು ವಿಶ್ಮಾನ್ ಪೇರೆ ಲಕ್ಕು ಲಕ್ಕು ಲಕ್ಕುವೆ ಲಕ್ಕಿ ಜಿಂಡ ಲಕ್ಕಿ ಚಿಂಡಿ ಲಕ್ಕವು 11:45 ಲೆಕ್ಕಿ ಎಂಕ್ ಫೋನ್ ಮಂತ ಲಕ್ಕವು ಆ, ಆ, ಆ. ಬೊಕ್ಕ ಏನ್ ಲಕ್ಕದ ವಿಶ್ಮಾನ್ ಪುವೆ ಸರಿ ಸರಿ ಅಂಡ ಅಂಡ ಆತ ಅಂಡ ಹಾ. ಬುಕ ಫೆಬ್ರವರಿ 14 ಹಾ. ವ್ಯಾಲೆಂಟೈನ್ಸ್ ಡೇ ಬರ್ಪುಂಡು ನಿಕ್ಕ ಅವೇನು ಪನ್ಯರೇ ಬರ್ಪುಜ್ಜಿ ಅವ ಅಂಚತ್ತು ಮಗ? ಅವು ವ್ಯಾಲೆಂಟೈನ್ಸ್ ಡೇ ವೆಂಟಿಲೇಟರ್ಸ್ ಡೇ ಆ ಇಂದು ಸರಿ ಅಂಡ ಹಾ. ಅವ್ವ ಹಾ. ಹೌದಾ ಅಂಚು ಪುದರ್ದಿದ್ದೀನಿ ವೆಂಟಿಲೇಟರ್ಸ್ అని మాతరేగల వైపుండు ఐక్ కోస ಅಂದ ಹಾ. ಬುಕ ನಮ್ಮ ಓಡೆ ಪೋಯ್ ತಿರ್ಗ್ಯಾರ ನಮ್ಮ ಆಡೆ ನೀರು ತುವೇರೆ ತಣ್ಣೀರು ಬಾವಿಗೆ పోయి ಎಂಕಲ ಬಾವಿ ನೀರಿಜ್ಜಾ పోదైకి లాగి ಯಾಲಾಗಿನ ನೀರ್ ಬಿತ್ತು ಬಾವು ఐకత్తు తన్నీరు బావికి దాయే దాయే. ఇత్త చలి అత్త ಅವಳು పోయాడు వెచ్చ ಬರ್ಚಿ ಬರ್ಚಿ ಹಾ. ಅವಳು ಪೊಲೀಸ್ ನಾಕ್ ಹಾಕುವೇರು ಎಂಚ ಪೊಲೀಸ್ ನಾಕ್ ಹಾಕುವೇರು ನೀ పోతానా ಏಬೇ ಅಂಚ ಕುಟುಂಬಡ್ ಪುಟ್ಟುದಿನ ಪುಣ್ಣ ನಕ್ಲೇರ್ ನಾಳೆ ಪೋಪೆರಂಬೆ ಯಾನ್ ಪೋತಜಿ ಬೊಕ? ಆಲ್ ಸುಮತಿ ಪೋತಾಲ್ ಒಂಜಿ ನಿಮಿಷ ಸುಮ್ಮತ್ತಿ పోతిని ನಿಕ್ಕೆಂಚ ಗೊತ್ತಾಯಿನಿ ಯಾನ್ ಅಲ್ಪನ ಇತ್ತೆಗೆ ಅವು ತಚ್ಚಿನ್ ನಾ ಇಂದು ಅಂಡ ಕರೆಕ್ಟ್ ಲಕ್ಕಡಿ ಬಣ್ಣವು ಸುಳ್ಳು ಲೆಕ್ಕ ಇತ್ತು ಇಂದು ಅಂಡ ಕರೆಕ್ಟ್ ಬೋಳಾಯ್ನೆ ಬೊಕ್ಕ ಬೊಕ್ಕ ಲವ್ ಬೊಕ್ಕ ಲವ್ ಲವ್ ಆಯ್ ಬೊಕ್ಕ ಹಾ. ಇತ್ತೆ ಮದಿ ಮ್ಯಾವಡು ಇಂತ ಮದಿಮೆ ಯಾರೇ ಉಂಡಾ ಬೊಕ್ಕ ಲವ್ ಮಾಡ್ಕೊಂಡು ಸಾವುಗ ಅವು ರಿಸ್ಕತ್ತ ಮರ್ಯಾದಿ ಮದಿಮೆ ಪುರ ಇದು ಯಾವ ಎಡ್ಡೆ ಹಾ. ಮದಿ ಮ್ಯಾವಡು ಹಾ. ಮದಿ ಮ್ಯಾಯ್ ಬೊಕ್ಕ ಹಾ. ನಮ್ಮ ಒಂಜಿ ಬಾಲೆ ಅವಡು ಹಾ. ಬಾಲೆ ಏ ಬಾಲೆ ತುಂಬ ಬಯಕೆ ಅವಡು ಇನ್ನೇರ ಮತ ಬಲ ಸುಡು ಮಸ್ತ್ ಅವು ನಿಕ್ಕನ್ ದತ್ತು ಹಾ. ಮಾತೆರೆಗ್ಲಂಚನೆ ಸುರು ಪಾಸ್ಪೋರ್ಟ್ ಬೊಕ್ಕ ವೀಸಾ ಬರ್ಪಿನಿ ಅವ ಅಂದ ಐಕ ಮತ ತಿನ್ನೀರ ಮತ ಮಸ್ತ್ ಖರ್ಚಾಪಣತ ಕಾಸಿಗೆ ದಾದ ಮನ್ಪುವ ಈ ದಾಯ ಟೆನ್ಷನ್ ಮಲ್ಪುವ ಹಾ. ಏನ್ ನಮ್ಮೇರ್ ತುಪ್ಪೇರಿ ಅಂಚನ ಎಂಕೆ ನಿನ್ನ ಅಮ್ಮೆರೆ ಲವ್ ಮನ್ಪೆರ ಪುಜ ಸಾ ನಿನ್ನ ಎನ್ನ ಅಮ್ಮೇರನ್ ಲವ್ ಮಲ್ತೀನಿ ಎನ್ನಪ್ಪ ಚಪ್ಪಲ್ ಹಾಕ್ಬೇರಿ ಮುಟ್ಟದ ಕಾಳು ಊಟ ಅಂತ ಬಂಡು ಊಟ ಅಂಡು ಯಾನ್ ಬೋರ್ಡು ಬಂಡು ತೀರ್ಥ ಬುಡ್ನಿ ದಾಯೆ ಆಯನ ಉಬ್ಬಿ ನೀರು ನೆಂಕ್ ಬತ್ತಾರೆ ಮರ್ಲ ಎಂಕ್ ಹಾಯ್ ದೊಡ್ಡ ಗೌರಿ ಹಾಯ್ ದಡ್ಡ ಪ್ರವೀಣ ಎಂತದ ಒಂದು ಥ್ಯಾಂಕ್ಸ್ ಕೂಡ ಹೇಳಿಲ್ಲ ಮಾರೈತಿ ಥ್ಯಾಂಕ್ಸ್ ಕೂಡ ಹೇಳಿಲ್ಲ ಯಾಕೆ ನಿನ್ನ ಸಾವಿಗ ಹಾಗೆ ಅಲ್ವಾ ಮತ್ತೆ? ನಾನು ಮೊನ್ನೆ ಒಂದು ಕಟ್ಟ ಗೋಲಿ ಬಜ್ಜಿ ಕೊಟ್ಟದಲ್ವಾ ಒಂದು ಥ್ಯಾಂಕ್ಸ್ ಇಲ್ವಾ ಅದು ಚಟ್ಟನಿ ಹಾಲಾಗಿತ್ತು ಅದಕ್ಕೆ ಥ್ಯಾಂಕ್ಸ್ ಹೇಳಿಲ್ಲ ಎಂತದ ಚಟ್ನಿ ಅದೇ ಚಟ್ಟನಿ ಒಂದು ಏರು ಅವೇನ ಪೊಸಾಲ ಅವರು ಹೊಸ ಲವರ್ ಆ ಸಾಲುಗ ಎಂಚಿ ಸಾವ ಮರದಿ ನಿನ್ನನ್ನು ಲವ್ ಮಲ್ತಿದ್ ನಿನಗೆ 5 ವರ್ಷ ಅಂಡ್ ಅವೆಂಚ ಹೊಸ ಲವರ್ ಆಪಿನಿ 5 ವರ್ಷ ಈ ಲವ್ ಮಂತಾತ ನನ್ನ ಹಾ. ತಾಯ ಮನ್ಪಡು ನಮಾಯ
ನಿನ್ನೆಂಚಿನ ಕರ್ನಾಟಕ ಸರ್ಕಾರನ 5 ವರ್ಷಕ್ಕೆ ಚೇಂಜ್ ಆಯ್ರೆ ಅವಂಚಾನೆ ಯಬ್ಬಾ ಎಂತ ದುಣ್ಣ ಉಂಟಾ ಆಯಗೆ ಮೂಜಿ ಬುಕ್ಕನು ತುಂಬೇರ್ ನ್ಯಾಪುಜಿ ಉಂದೇನು ತುಂಬೇರ್ ಅಂದ ಮಾಮೆ ಈಗ ಹಾ ಲವ್ ಅಂದ್ರೆ ಕುಸಲಲ್ಲ ಲವ್ ಮಾಡಿದವ್ರು ಇಷ್ಟ ಯಾರು ಸರಿ ಬರ್ಕತ್ತಾಗ್ಲಿಲ್ಲ ಹೌದಾ ಅದ್ರಲ್ಲಿ ಇಂಥದನ್ನೆಲ್ಲ ಲವ್ ಮಾಡಿದ್ರೆ ಭಾರಿ ರಿಸ್ಕ್ ಉಂಟು ಎಂತ ಅದಕ್ಕೆ ಅಪ್ಪ ಗಟ್ಟಿಬೇಕು ನನ್ನಪ್ಪ 150 kg ಇದ್ದಾರೆ ಗಟ್ಟಿದ್ದಾರೆ ಹೋಗಿ ಮಾಸ ಮಾಡಿ ಮಾರು ಹಾಗೆಲ್ಲ ಮತ್ತೆ ಈಗ? ಅಪ್ಪ ಒಳ್ಳೆ ಜಾಬ್ ಅಲ್ಲಿ ಇರ್ಬೇಕು ಇಂಥದನ್ನೆಲ್ಲ ಸಾಕ್ಬೇಕಾದ್ರೆ ಅಪ್ಪ ಒಳ್ಳೆ ಜಾಬ್ ಅಲ್ಲಿ ಇರ್ಬೇಕು ನಿನ್ನ ಅಪ್ಪನಿಗೆ ಎಂತ ಜಾಬ್ ಆನೆ ಮಾವುತ ನಿನಗೆ ಹೇಗೂ ಸಾಕ್ಬೋದು ಇದೊಂದು ಅಷ್ಟು ಅನುಭವ ಉಂಟು ಬರೇ ಹಾ? ಏನಡ ಸತ್ಯ ಬನೋಡು ಹಾ. ನಿನ್ನ ಸುರು ಲವ್ ಮಲ್ತೀನಿ ಯಾನು ಅಂದೆ. ನಿಕ್ಕೆ ಯಾನ್ ಬೋಡ ಅಯ ಬೋಡ ಅಯ್ಯೋ ದೇವರೇ ಯಾನ್ ದಾದನ್ ಮನ್ಪುಟ್ ಪಲ್ಲೆ ಶಿವರಾಜ್ ಕುಮಾರ್ ಪನ್ಪೆ ಕಲ್ಯಾಣ್ ಜ್ಯುವೆಲರ್ಸ್ ಬಂಗಾರದೆ ತೊನ್ಲೆ ಅಂದು ಅವೇ ಪುನೀತ್ ರಾಜ್ಕುಮಾರ್ ಪನ್ಪೆ ಅವೇನ್ ಕೊನದು ಮಣಪುರಂ ದೀಲೆ ಅಂದು ಯಾನ್ ಏನ ಮಾತಿರ ಕೆನ್ನು ಪಲ್ಲೆ ಎಂಕ ಉಪರ ಗೊತ್ತಿಜ್ಜಿ ಎಂಕ ಅಡ್ಡಾಡ್ ತೊಂಜಾಡು ಯಾನ ಇವನ ಅಲ್ಲ ಅಂಚನೆ ನಾನು ನಿಕ್ಲಿಗೆ ಪ್ರಶ್ನೆ ಕೇನುವೆ ಹಾ ಪ್ರಶ್ನೆಗೇನ್ವನ ಅಂದು ಏರ್ ಸಾರಿ ಉತ್ತರ ಕರ್ಪರೆ ಆಗ್ಲಿಲ್ಲ ಮನ್ಪೆ ಐಟಿ ಯಾನ್ ವಿನ್ನ ಪೆದಾಪಂಡ್ ಯಾನ್ ಹುಷಾರು ಲೇದಡ್ಡಿ ಆಯ್ ದಡ್ಡತ್ ಹಾ? ಆಯ್ ರ್ಯಾಂಕ್ ಸ್ಟೂಡೆಂಟ್ ಮಗ ದಡ್ಡ ಐನಂಚ ಏನ ಲವ್ ಮಾತದು ಹಾ ಪ್ರಶ್ನೆ ಏನು ಆ ಪ್ರಶ್ನೆ ಪ್ರಶ್ನೆ ಇಕ್ಕಲ ದಡ್ಡ ಪ್ರವೀಣ ಎಂತದ ನಮ್ಮ ಕೈಗಳಲ್ಲಿ ಎಷ್ಟು ಬೆರಳುಗಳಿವೆ ಏ ಮಂಗ ಎಂತ ನೀನು ಕೈಯಲ್ಲಿ ಗೆಣಿಸಿದು ಕೈ ಕಿಸೆಗೆ ಹಾಕು ನೋಡದೆ ಹೇಳ್ಬೇಕು 11 11 ಹಾ ನಿಕ್ಕೆ ಚಡ್ಡಿ ಮಾಡಿದ್ರೆ ಸಂಕಟನ ಮಾಡಿ ಹಂಚ ಕೈ ತೆಗಿ ನೋಡ ಹಾ ಅದು ಲಿಫ್ಟಿಗೆ ಇದ್ದ ಶ್ಯಾ. ಓ ಅವು ಅದು ಲಿಫ್ಟಿಕ್ ನನಗೆವಾ ನಿನಗೆ ಗಿಫ್ಟಿಗೆ ತಂದದ್ದಾಯ್ತಾ ಇದು ಕೆಂಪು ಕಲರ್ ಮತ್ತೆ ಅವು ಲಿಫ್ಟಿಕ್ ನಿಕ್ಕ ಕೆಂಪು ಕಲರ್ ಈ ಕಪ್ಪದ ಬಂಡೆ ಕಲ್ಲೆಗೆ ಅವು ಚೋಪದ ಗೀಟಿ ಯಾವಂಡ ಮರ ಐತಿ ಹೌದಾ ಮಂಗ. ಎಂಚಿನ ನಡ್ಡಾಡ್ದು ಜಾವಡಿತ್ತೆ ಅಂಡ್ ಆಯ್ನ ಪ್ರಶ್ನೆ ಅಂಡ್ ಹಾ. ಆಯ್ ಸೋತೆ ಹಾ. ನನ್ನ ನಿಕ್ ಎನ್ನ ಪ್ರಶ್ನೆ ಈ ಪಂಪಲ್ ಫ್ಲೈಓವರ್ ಪ್ಲೈಡ್ ಅವೆಂಚಿ ನಾವು ಪ್ಲೈಡ್ ಲೋವರ್ ಕೈಯೋರೆ ಏ ಪಕ್ಕ ಕ್ಲಿಯರ್ ಆಪುಂಡು ಸುರುಗಿ ನಾಲೈಡ್ ಕರೆಕ್ಟ್ ಬಗಲ್ ಒಕ್ಕ ಕ್ಲಿಯರ್ ಅವು ನಾಲೈ ಕ್ಲೀನ್ ಮಲ್ಪು ಬಕ್ಕ ಪಂಪಲ್ ಅವು ಪ್ಲಂಪಲ್ ಅವೇ ಆ. ಏ ಬಾ ಪಂಪಲ್ ಫ್ಲೈಓವರ್ ಮರದಿ ಆ. ಅವು ಯಾಪ ಸುನಾಮಿ ಬರ್ಪುಂಡು ಆನಿ ಕ್ಲಿಯರ್ ಆಪು ಅವೆಂಚ ಅಂಡ ಸುನಾಮಿ ಬಂದಾಗ ಮಸ್ತ್ ಬೊಳ್ಳ ಬರ್ಪುಜ್ಜ ಆ. ಬೊಳ್ಳ ಬಂದಾಗ ಅವಳು ಬಸಲ್ದ ದಂಪದಲಕ ನಾಲ್ ದೀತೆರತ ಅವೇನು ಕೊನ ಪೆರೆ ಕುಟ್ಲಕ ಶಾಂತಿ ತಿಕ್ಕೊಂಡು ಆ ಅಂಚ ಕ್ಲಿಯರ್ ಆಪುಂಡು ಇಕ್ಕಲ್ಲ. ಅನ್ಪಾಸತ ದೊಡ್ಡ ದೊಡ್ಡ ಎಷ್ಟವ ಸಣ್ಣ ಹಾಗೆ ಅಲ್ವಾ ನೀನು ದೊಡ್ಡ ಆದ್ಮೇಲೆ ಎಂತ ಆಗುದಾ ನಾನು ದೊಡ್ಡದಾದ ಮೇಲೆ ಕಲ್ತು ಡಾಕ್ಟರ್ ಆಗ್ಬೇಕು ಅವಿರ್ದು ಪಕ್ಕ ನನಗೆ 5 ಮಕ್ಕಳು ಅಲ್ಲ ಅಲ್ಲ 10 ಮಕ್ಕಳನ್ನು ಹೆತ್ತು ತಾಯಿ ಆಗ್ಬೇಕು ನೀನೆಂತ ಆಗ್ತೀಯಾ ಆ? ನೀನೆಂತ ಆಗ್ತಿ ಅಲ್ಲ 10 ಬಾಲೆಡ್ ಆ. ಐನೇ ತಮ್ಮೆ ಅನಪ್ಪೆ ಇಕ್ಕಲ್ಲ ಉಳಿದದ್ದು 5 ಹೇಗೆ ಉಳಿದದ್ದು 5 ಯಾರು ಮಾಡುದು ಹೆಕ್ ಬೇತ ಬೇಲೆ ಉಂಟು ಮಾರೆ ಬೇಲೆತ್ತು ಮಾರ ಮಲ್ಗಟ್ಟು. ರಾಜಬ ರಾಜನಿಗೆಲ್ಲ ಮದುವೆ ಲವ್ ಪುರ ರಾಜಬಲ್ಲೆ ಅಮ್ಮೇರೆ ಆ. ಅಕ್ಕಲಿಂದ ಮರ್ಲು ಕಟ್ಟುನು ಅಂದ ಇದಾಲ ಓಡಿ ಇಡ್ತಾವ ಅಲ್ಲಿ ನಮ್ಮ ಇದ್ದಂಡ ಬದಿ ಪೆದ್ದೆ ಪೆದ್ದಿನ? ಬದಿ ಪೆದ್ದೆ ದಾಲ ಪುಜ್ಜಿ ಇಂದ ಎನ್ನಮ್ಮೇರಿಂದಲೇ ಪೆದ್ದೆನ್ ಚಲ್ಲಮನ್ ಪಚ್ಚಾವ ಆ. ಆರಿ ಟೆನ್ಷನ್ ಅಂಡ ಬಲ್ಲದೆ ತೊಂದ್ವೇರು ಆ ಜನಕ ಬಲ್ಲದೆ ತೊಂದ್ರೆ ಆ ಪುಜ್ಜಿ ತಾಯೇ ಕೆಕ್ಕಿಲ್ಲ ಇಚ್ಚಿಗೆ ಮಗ ಬಲ್ಲ ಹಂಚಿದೆ ತೊಂದ್ರೆ ಅತ್ಯ ಈ ಜನ ಚಡ್ಡಿ ಹಂಚ ಮಾಡೋಣ ಮರ ಇಂಚ ಅಂಡ ಅಂತ್ಯ ಎಂಚ ಬಾಡ್ಯಾ ಈ ಎಂಚ ಮಾಡು ಅಂಚನೆ ಮಾಡು ಇದಾಲ ಓಡಿ ಇಡ್ತು ಆ ಇಂದ ಎನ್ನಮ್ಮೇರಿಗೆ ನಮಿತು ಮಸ್ತ್ ಮೋಕೆ ಉಂಡದವ ಆ. ಅರಿಂದಲಿ ಪೆದ್ದೆಂದಲ ಆತ ಚಲ್ಲಮನ್ ಪನ ಬೊಡ್ಚಿ ಆ. ಏರೆ ಆವಡು ಒಂಜಿ ಅಮ್ಮೇರೆಗೆ ಜೋಕುಲ ಮಿತು ಮಸ್ತ್ ಕಾಳಜಿ ಉಪ್ಪುಡು ಆ ಏತು ಪೆದ್ದೆ ಅಂಡಲ ಉಂಡತ ಅಕಲ ಜೋಕುಲ ಮಿತು ಮಸ್ತ್ ಕಾಳಜಿ ಉಪ್ಪುಂಡ್ಯಾ ಇದೆಲ್ಲ ಅಂಚ ಚಲ್ಲಮನ್ ಪನ ಬೊಡ್ಚಾವ ಆವಾವ್. ಮಾರ್ಲೆ ಲೆಕ್ಕ ಮಂತಂದು ಸಾರಿ ಸಾರಿ ಅಣ್ಣ ಇರ್ದಾಲ ಬೇಜಾರನ್ ಇಂಚೊಲೆಗೆ ಇಂಚೊಲೆಗೆ ಇರ್ದಾಲ ಬೇಜಾರನ್ ಕೊಡ್ತಿ ದಾದ ಗೊತ್ತಂಡಿ ಇಲ್ಲಡೊಂದು ಮಲ್ಲ ಪೆಲಕಾಯಿಂದಿ ಇದು ಕುಮ್ಮೆ ಪಾವನ ಹಿಡ್ದು ಎನ್ನಂಚಿನಾಗಲೇ ಕೊರಂಡೆ ಅಂತ ತಿನ್ಪುಜನ ಸೂಪರ್ ಆಯ್ನ ಪರ್ಫಾರ್ಮೆನ್ಸ್ ಕೊರಿಯರ್ ನಮ್ಮ ರಾಯಲ್ ಹೆವೆನ್ ರೋಸ್ ದ ಪಾಪಿ ಸೊ ಜೋರಾಯ್ನ ಚಪ್ಪಾಳೆ ಫಾರ್ ದ ಟೀಮ್ ಇರೋದಾನೆ ನಾಳೆ ಅಂಚೆನೇನಾ ಅಂಚೆನೇನಾ ಸತ್ಯ ಅಂಜತ್ ಅಮ್ಮ ಮಗಲ್ನ ಕಾಂಬಿನೇಷನ್ ಬಾರಿ ಸರಿ ಅಣ್ಣ ಅಮ್ಮ ಮಗಲ್ನ ಕಾಂಬಿನೇಷನ್ ಬಾರಿ ಎಡ್ಡೆ ವರ್ಕೌಟ್ ಆಗ್ತದೆ ಸೊ ಜೋಕ್ಲೆಗ್ಲ ಖುಷಿ ಆಗ್ತದೆ ಸೊ ಲೆಟ್ ಸಿ ನಮ್ಮ ಜಡ್ಜಸ್ ದಾದ ಬಂದ್ ಬೇರೆ ಬಂದು ಫಸ್ಟ್ಗೆ ಒಂಜಿ ಚೂರು ದಾದನ ಸ್ಲೋ ಆಂಡ್ ಬೊಕ್ಕ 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 ಸೂಪರ್ ಪಿಕಪ್ ಆಂಡ್ ಬಾರಿ ಎಡೆಡ್ಡೆ ಪಂಚ್ ದಿಕ್ಕಂಡು ಬೊಕ್ಕ ಒಂಜಿ ಎಲ್ಲೇ ಸಬ್ಜೆಕ್ಟ್ ಆಂಡಲ್ಲ ಎಡೆಡ್ಡೆ ಪಂಚ್ ಕೊರಿಯರ್ ತುಳಸಿ ಬೊಕ್ಕ ಆರ್ನ ಮ್ಯಾನ್ರಿಸಮ್ ಬಾರಿ ಖುಷಿ ಆಂಡ್
ఒక పొన్ను పాడిదిన పొన్ను ఇరు బుధరించ ಪವಿತ್ರ ಸೂಪರ್ ಮಂತ್ರ ಥ್ಯಾಂಕ್ ಯು ಆಲ್ ದಿ ಬೆಸ್ಟ್ ಸರ್ ಇನಿ ಬೆಸೆಂಟ್ ಕಾಲೇಜ್ ಇದೆ ಸರ್ ವಿಮೆನ್ಸ್ ಗೆ ಸಂಬಂಧಪಟ್ಟಿನ ಸೊ ಅಂಚ ಅದು ಇನಿ ಆರ್ ಇಡೀ ಟೀಮ್ ದ ಲೀಡ್ ದೇತು ಒಂದು ಆರೆ ಶೈನ್ ಅಂಚೆ ತರ್ನ ಕೆಲವು ಆನ್ಲೈನ್ ಪಂಚ ಎಂಚೆತ್ತನ ಬಂದಾಗ ಮಸ್ತ್ ರೀಚ್ ಆಗೋದಿತ್ತು ಇತ್ತ ಮೊಬೈಲ್ ಬಂಡಿಗೆ ನಾನು ಪುಂಡಿ ಬಂಡಿಗಳ ಮೂಲ ಕ್ಲಾಪ್ ಬೂರ್ದಾನೆ ಸೊ ಅಂಚಿನ ಪುರ ಎಡ್ಡೆ ಪಂಚಸ್ ಇತ್ತು ಬೊಕ್ಕ ಸ್ಕೂಲ್ ಸ್ಟೂಡೆಂಟ್ಲ ಭಾರಿ ಸೂಪರ್ ಎಡ್ಡೆ ಮಾತ್ರ ಭಾರಿ ಖುಷಿ ಥ್ಯಾಂಕ್ ಯು ಪ್ರವೀಣೆ ದಡ್ಡೆ ಪ್ರವೀಣೆ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಶಶಿಯಣ್ಣ ನಾವು ಕಮಿಂಗ್ ಬ್ಯಾಕ್ ಟು ರಾಮ್ ಸರ್ ಎಸ್ ಪಾಪಿ ತಂಡ ಬಹುಶಃ ಆಡಿಷನ್ ನಡೆದು ಬಕ್ಕದ ಒಂದು ಎಟ್ಟೆ ಪ್ರದರ್ಶನ ಬಹುಶಃ ಆಡಿಷನ್ಗೆ ರೆಂಜ ಕೊಡ್ತಿದ್ದಾರೆ ಹಿಂಗೆ ಮಸ್ತ್ ಖುಷಿ ಆಯ್ತು ಆ ಪರ್ಫಾರ್ಮೆನ್ಸ್ ಐದು ಬಕ್ಕದ ಎಟ್ಟೆ ಪರ್ಫಾರ್ಮೆನ್ಸ್ ಅದು ಪವಿತ್ರ ಅಂತೂ ಮಸ್ತ್ ಡೆವಲಪ್ ಆದ ಇತ್ತೆ ಈರು ಮತ್ತೆ ಪೆತ್ತೆ ಪೆತ್ತೆ ಕ್ಯಾರೆಕ್ಟರ್ ಕೊರೊಂದು ಬರೋದಿಲ್ಲ ಆಪೋಗರದು ಇಡೆ ಮುಟ್ಟಲ್ಲ ಸೊ ಒಂದುಲ ಈರು ಒಂಚಿನ ಕೊಂಡಲ್ಲ ಮಲ್ಪರು ಸೈ ಇದು ಮಲ್ಪಿನ ರೀತಿ ಉಳ್ಳಾರು ಮಾತೆಲ್ಲ ಎಡ್ಡೆ ಪರ್ಫಾರ್ಮೆನ್ಸ್ ಬಂದರಿ ಎಡ್ಡೆ ಕಾನ್ಸೆಪ್ಟ್ ಎಡ್ಡೆ ಪಂಚಸ್ ಮತ್ತಾಯ್ತನು ನನ್ನ ತೂಕ ನನ್ನ ತುಂಬುದ ಟೀಮ್ ಎಂಚ ಪರ್ಫಾರ್ಮೆನ್ಸ್ ಆಯ್ತಾರೆ ಓಕೆ ಓಕೆ ಸೊ ಜಡ್ಜಸ್ ನಕಲ್ ಮಾತೆಲ್ಲ ಖುಷಿ ಆತನು ಸೊ ಅಂಚ ದಾಲ ಪ್ರಾಬ್ಲಮ್ ಎಜ್ಜಿ ಬೊಕ್ಕ ತೂಕ ನೆಕ್ಸ್ಟ್ ದಾದ ಆಪುಣ್ ಬಂದು ಓಕೆ ಸೊ ನಲ್ಲ ಪಂಡ್ರೆ ಇಜ್ಜಿ ಅರೆಗ್ಲ ಖುಷಿ ಆಯ್ತು ಓಕೆ ಸೊ ಆಸ್ ಯೂಶುವಲ್ ಇತ್ತ CPL ಸೀಸನ್ ಅವಾರ್ಡ್ ಕೊರ್ಪುನ ಅಂಚಿನ ಪೊರ್ತು ಸೊ ಐ ವುಡ್ ಲೈಕ್ ಟು ಕಾಲ್ ಅಪಾನ್ ಮಿಸ್ಟರ್ ದೀಪಕ್ ದ ಸೇಲ್ಸ್ ಮ್ಯಾನೇಜರ್ ಆಫ್ ಸನ್ ಪ್ರೀಮಿಯಂ ದಯಮಂತ್ ವೇದಿಕೆದ ಮಿಸ್ ಬರುಡು ಸೊ ಅಂಚನೆ ಜೀವನ್ ನಮ್ಮ V4 ನ್ಯೂಸ್ ದ ಲೀಗಲ್ ಅಡ್ವೈಸರ್ ಜೀವನ್ ಪ್ರಕಾಶ್ ದಯಮಲ್ ತಾರ್ಲ ವೇದಿಕೆದ ಮಿಸ್ ಬರುಡು CPL ಸೀಸನ್ ಅವಾರ್ಡ್ ಸುಚಿತ್ರ ಅಂಡ್ ಪ್ರಭಾ ಥಿಯೇಟರ್ ಅವಾರ್ಡ್ ಸೊ ಅಂಚನೆ ಶಾರದಾ ಆಯುರ್ವೇದ ಹಾಸ್ಪಿಟಲ್ ಆರೋಗ್ಯ ಖಾನ್ ಓಕೆ ಅಂಡ್ ಜೋರಾಯಿನ ಚಪ್ಪಾಳೆ ಫಾರ್ ದ ಟೀಮ್ ಪಾಪಿ ರಾಯಲ್ ಹೆವೆನ್ ರೋಸ್ ಪಾಪಿ ಅಂಡ್ ಥ್ಯಾಂಕ್ ಯು ಸೋ ಮಚ್ ದೀಪಕ್ ಥ್ಯಾಂಕ್ ಯು ಸೋ ಮಚ್